ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ ಏನಿತಮಲ್ಲ ಸುದ್ದಿಲು. ರಾಜ್ಯದ 7 ಜಿಲ್ಲೆಲೆಡು ಭಾರೀ ಬರ್ಸಬರ್ಪುನ ಸೂಚನೆ. ರೆಡ್ ಅಲರ್ಟ್ ಘೋಷಣೆ. 4 ಜಿಲ್ಲೆಗೆ ಆರೆಂಜ್ ಅಲರ್ಟ್, 16 ಜಿಲ್ಲೆಗೆ ಯೆಲ್ಲೋ ಅಲರ್ಟ್. ಬೆಳ್ತಂಗಡಿ ತಾಲೂಕುಡ್ದು ಮೂಡಿಗೆರೆದಂಚಿ ಅನ್ನಭಾಗ್ಯ ಯೋಜನೆದ ಅರಿ ಅಕ್ರಮ ಸಾಗಾಟ. ಚಾರ್ಮಾಡಿ ಚೆಕ್ ಪೋಸ್ಟ್ ಅರಿ ಬೊಕ್ಕ ಪಿಕಪ್ ಗಾಡಿನು ಸ್ವಾಧೀನಗೊದೆತ್ತೊನ್ನ ಧರ್ಮಸ್ಥಳ ಪೊಲೀಸರು. ಕರ್ನಾಟಕ ಸರ್ಕಾರ ಪಾಠ ಬೂಕುಡ್ದು ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲಿನ ವಿಚಾರಧಾರಿನ ದಿತ್ತುಪಾಡ್ನವು ಇಡೀ ಸಮಾಜಗೂ ಮಲ್ತಿನ ಅನ್ಯಾಯ. ನಮ್ಮ ಕುಡ್ಲದೊಟ್ಟಿಗೂ ಆರ್ ಪದ್ಮರಾಜ್. ಇಲ್ಲಿ ಆಕಾಶವಾಣಿಡ ಕನ್ನಡ ವಾರ್ತೆ ಓದೊಂದಿತ್ತಿನಾರು. ಕೇಂದ್ರ ಸಾಹಿತ್ಯ ಅಕಾಡೆಮಿ ಪ್ರಶಸ್ತಿ ಪಡೆತಿನ ಕನ್ನಡದ ಪಿರ್ಮೆ ಶಿವಮೊಗ್ಗಡು ತೀರ್ನ ಡಿಎಸ್ ನಾಗಭೂಷಣ ನನವಂದಿನ. ವಾರ್ತೆದ ವಿವರ. ರಾಜ್ಯದ 7 ಜಿಲ್ಲೆಲೆಡು ಭಾರಿ ಬರ್ಸಬರ್ಪುನ ಸೂಚನೆಯನ್ನು ಭಾರತೀಯ ಹವಾಮಾನ ಇಲಾಖೆ ಕೊಡ್ತುಂಡು. 7 ಜಿಲ್ಲೆಲಿಗೂ ರೆಡ್ ಅಲರ್ಟ್, 4 ಜಿಲ್ಲೆಗೆ ಆರೆಂಜ್ ಅಲರ್ಟ್ ಬೊಕ್ಕ 16 ಜಿಲ್ಲೆಗೆ ಯೆಲ್ಲೋ ಅಲರ್ಟ್ ಸಾರ್ದಂಡು. ಅತ್ತಾಂದಿ ಕಾಲದ ಕರ್ನಾಟಕ ರಾಜ್ಯದ ಪಾಕ ಜಿಲ್ಲೆಲು ನಡುಗದ ಸಿಲಿಕಾನ್ ಸಿಟಿಟು ರಡ್ಡರೆ ಗಂಟೆಡ್ಲ ಹೆಚ್ಚ ಪೊರ್ತು ಬುಡಂದೆ ಬರ್ಸಬೈದಂಡು. ರಾಜ್ಯದ ರಾಜಧಾನಿಗ್ಲ ಕಷ್ಟ ನಷ್ಟ ಉಂಡಾತಂಡು. 7 ಜಿಲ್ಲೆಲೆಡು ಭಾರಿ ಬರ್ಸಬರ್ಪುನ ಸೂಚನೆ ಭಾರತೀಯ ಹವಾಮಾನ ಇಲಾಖೆ ಹಿಡಿದು ಬೈದಂಡು. 7 ಜಿಲ್ಲೆಗಳ ರೆಡ್ ಅಲರ್ಟ್ ಸಾರ್ದಂಡು. 4 ಜಿಲ್ಲೆಗೆ ಆರೆಂಜ್ ಅಲರ್ಟ್, 16 ಜಿಲ್ಲೆಗೆ ಯೆಲ್ಲೋ ಅಲರ್ಟ್ ಸಾರ್ದಂಡು. ದಕ್ಷಿಣ ಕನ್ನಡ, ಒಡಿಪು, ಉತ್ತರ ಕನ್ನಡ, ಚಿಕ್ಕಮಗಳೂರು, ಹಾಸನ, ಕೊಡಗು ಬೊಕ್ಕ ಶಿವಮೊಗ್ಗ ರೆಡ್ ಅಲರ್ಟ್ ಘೋಷಣೆ ಆಯ್ನ ಜಿಲ್ಲೆಲಾದುಂಡು. ಚಾಮರಾಜನಗರ, ಮಂಡ್ಯ, ಮೈಸೂರು ಬೊಕ್ಕ ರಾಮನಗರ ಆರೆಂಜ್ ಅಲರ್ಟ್ ಉಪ್ಪುನ ಜಿಲ್ಲೆಲಾದುಂಡು. ಯೆಲ್ಲೋ ಅಲರ್ಟ್ ಘೋಷಣೆ ಆಯ್ನ ಜಿಲ್ಲೆಲು ಬೆಳಗಾವಿ, ಧಾರವಾಡ, ಗದಗ, ಹಾವೇರಿ, ಬಳ್ಳಾರಿ, ಬೆಂಗಳೂರು ನಗರ, ಬೆಂಗಳೂರು ಗ್ರಾಮಾಂತರ, ಚಿಕ್ಕಬಳ್ಳಾಪುರ, ಚಿತ್ರದುರ್ಗ, ದಾವಣಗೆರೆ, ಕೋಲಾರ ಬೊಕ್ಕ ತುಮಕೂರು ಆದುಂಡು. ಅಸ್ಸಾಂ ರಾಜ್ಯಡು ಬಾರಿ ಬರ್ಸೊಡ್ದು ಬೊಲ್ಲದ ಸ್ಥಿತಿಗತಿ ಜೋರಾದಿತ್ತದು. 27 ಜಿಲ್ಲೆಲೆಡು 5 ಲಕ್ಷದ 60,000 ಜನ ಸಂತ್ರಸ್ತರಾತಿರು. 9 ಜನ ಜೀವ ಕಳೆ ಹೊಂದಿರು. 48,000 ಜನಕ್ಲೇನು 240 ಪರಿಹಾರ ಶಿಬಿರೊಳಗೆ ಲೆತ್ತೊಂದು ಬೈದಂಡು. ಅಸ್ಸಾಂ ರಾಜ್ಯಡು ಬೊಲ್ಲದ ಸ್ಥಿತಿಗತಿ ಜೋರ ಹೊಂದಿತ್ತದು. 27 ಜಿಲ್ಲೆಲೆಡು 5 ಲಕ್ಷದ 60,000 ಜನ ಸಂತ್ರಸ್ತರಾತಿರು. ಮುಂಗಾರು ಬರ್ಸೊಡ್ದು ದುಂಬತ್ತ ಅವಗಡುಲೆಡು 9 ಜನ ಜೀವ ಕಳೆ ಹೊಂದಿರು. ಬೊಲ್ಲ ಪ್ರದೇಶಲೆಡು ತಿಕ್ಕಲ್ದು ಬುರ್ದಿನ 48,000 ಜನಕ್ಲಿನು 240 ಪರಿಹಾರ ಶಿಬಿರೊಳಗೆ ಲೆತ್ತೊಂದು ಬೈದಂಡು. ಹೊಜಾಯ್ ಬೊಕ್ಕ ಕಚಾರ್ ಬಾರಿ ಕಷ್ಟುಗು ಬೂರ್ನ ಪ್ರದೇಶಲು ಆದುಲ್ಲ. ಕಾರ್ಯಾಚರಣೆಡುಪ್ಪುನ ಸೇನೆದಕ್ಕುಲು ಹೊಜಾಯ್ ಜಿಲ್ಲೆಡು ತಿಕ್ಕಲ್ದು ಬೂರ್ನ 2,000 ಜನಕ್ಲಿನು ಬಚಾವ್ ಮಲ್ತಿದ್ದೆರು. ತಿನ್ಕಾಯಿ ಅಸ್ಸಾಂದ ಡೀಮಾ ಅಸಾವೋ ಜಿಲ್ಲೆ ಬುಡಂದೆ 5ನೇ ದಿನ ರಾಜ್ಯದ ಮಾತಾ ಪ್ರದೇಶಲಿನ ಸಂಪರ್ಕ ಕಳೆಗೊಂದುಂಡು. ಜೋರು ಬರ್ಸ ಬೊಕ್ಕ ಗುಡ್ಡೆ ಮಾರ್ಗ ಬಿಚ್ಚಿದು ಮಾರ್ಗ ಬೊಕ್ಕ ರೈಲು ಸಂಚಾರ ಅಡಿಮೀರಾತಂಡು. ತ್ರಿಪುರ, ಮಿಜೋರಂ ಬೊಕ್ಕ ಮಣಿಪುರದ ಮುಖ್ಯ ಜಾಗಿಲು ಬೊಕ್ಕ ಭರಾಕ್ ಕಣಿಟ್ಟು ಮಾರ್ಗ ಬೊಕ್ಕ ರೈಲು ಸಂಪರ್ಕ ಐತಾರೊಡ್ದು ಕಡಿದಂಡು. ಜೀವ ಕಳೆವನ್ನ ಕುಟುಂಬಗೂ ಅಸ್ಸಾಂ ಸರ್ಕಾರ 4 ಲಕ್ಷ ರೂಪಾಯಿ ದಂಚ ಪರಿಹಾರ ಸಾರ್ದಂಡು. ಗಾಂಧಿ ಕಥನ ಬೂಕುಗೂ ಕೇಂದ್ರ ಸಾಹಿತ್ಯ ಅಕಾಡೆಮಿ ಪ್ರಶಸ್ತಿ ಪಡೆತಿನ ಕನ್ನಡದ ಸಾಹಿತಿ ವಿಮರ್ಶಕರು ಡಿಎಸ್ ನಾಗಭೂಷಣ ಬುಧವಾರ ರಾತ್ರಿ ತೀರಿಯರು. ಅರೆಗೂ 7 ವರ್ಷ ಪ್ರಾಯ ಆದಿತ್ತಂಡು. 1976 ಆಜು ವರ್ಷ ಡಿಲ್ಲಿ ಆಕಾಶವಾಣಿಡು ಕನ್ನಡ ವಾರ್ತೆ ಓದನಾರ ಆದಿತ್ಯರು. ಪುದರ್ ಪೋಯಿ ಕನ್ನಡ ಸಾಹಿತಿ ವಿಮರ್ಶಕರು ಡಿಎಸ್ ನಾಗಭೂಷಣ ಬುಧವಾರ ರಾತ್ರಿ ಶಿವಮೊಗ್ಗಡು ತೀರಿಯರು. ಅರೆಗೂ 7 ವರ್ಷ ಪ್ರಾಯ ಆದಿತ್ತಂಡು. ಬೆಂಗಳೂರು 1952 ಪುಟದಿನ ನಾಗಭೂಷಣ ಆಕಾಶವಾಣಿ ಡಿಲ್ಲಿ ಕೇಂದ್ರಡು ಕನ್ನಡ ವಾರ್ತೆ ಓದನಾರಾದು 1975 1981 ಮುಟ್ಟ ಸೇವೆ ಸಂದಾದಿರು. 5 ಬೊಕ್ಕ ನಿಲಯದ ಸಹಾಯಕ ನಿರ್ದೇಶಕರಾದ 7 ವರ್ಷ ಕೆಲಸ ಮಲ್ತಿದ್ದರು. ಡಿಎಸ್ ನಾಗಭೂಷಣ ಮೆರಿನ ಗಾಂಧಿ ಕಥನ ಬುಕ್ಕಿಗೂ ಕೇಂದ್ರ ಸಾಹಿತ್ಯ ಅಕಾಡೆಮಿ ಪ್ರಶಸ್ತಿ ಬೈದನು. ಇಂದಿಗೆ ಬೇಕಾದ ಗಾಂಧಿ, ಲೋಹಿಯಾ ಜೊತೆಯಲ್ಲಿ, ರೂಪಗಳನ್ನು ದಾಟಿ, ಕುವೆಂಪು ಒಂದು ಪುನರನ್ವೇಷಣೆ, ಕುವೆಂಪು ಸಾಹಿತ್ಯ ದರ್ಶನ, ಜಯಪ್ರಕಾಶ ನಾರಾಯಣ ಒಂದು ಅಪೂರ್ಣ ಕ್ರಾಂತಿಯ ಕತೆ, ವಸಿಷ್ಠರು ಮತ್ತು ವಾಲ್ಮೀಕಿಯರು ಇಂಚ ಅವೇತೋ ಬೂಕ್ ಗ್ರಂಥಲಿನು ನಾಗಭೂಷಣ ಬರೆತಿರು.
ಆರು ಬುಡಿದಿ ಸವಿತಾ ನಾಗಭೂಷಣರ ಒಟ್ಟಿಗೂ ಶಿವಮೊಗ್ಗಡು ವಾಸಮಲ್ತೊಂದಿತ್ತರು. ಒಡಿಪು ಜಿಲ್ಲೆ ಬೈಂದೂರು ತಾಲೂಕುದ ಜಟ್ಕಲ್ ಸುತ್ತುಡು ಡೆಂಗಿ ಜ್ವರ ಜೋರಾತಂಡು ಅಂಚಾದ ಜಟ್ಕಲ್ದ ಮುದೂರು ಶಾಲೆನು ಬಂದ್ ಮಲ್ತದು ಜಿಲ್ಲಾಧಿಕಾರಿ ಕೂರ್ಮಾರಾವ್ ಆದೇಶ ಪಿದಡ್ಪಾದಿರು. ಒಡಿಪು ಜಿಲ್ಲೆ ಬೈಂದೂರು ತಾಲೂಕುದ ಜಟ್ಕಲ್ ಸುತ್ತುಡು ಡೆಂಗಿ ಜ್ವರ ಜೋರಾತಂಡು ಅಂಚಾದ ಜಟ್ಕಲ್ದ ಮುದೂರು ಶಾಲೆನು ಬಂದ್ ಮಲ್ತದು ಜಿಲ್ಲಾಧಿಕಾರಿ ಕೂರ್ಮಾರಾವ್ ಆದೇಶ ಪಿದಡ್ಪಾದಿರು. ಜಟ್ಕಲ್ ಮುದೂರು ಬಾಗಡು ಡೆಂಗಿ ಜ್ವರ ಬುಡಂದೆ ಹೆಚ್ಚಾಂದು ನಿರ್ಧಾರ ಶಾಲೆಗೆ 10 ದಿನ ರಜೆ ಸಾರ್ದಿರು. ಈ ಬಗೆಟ್ ಜಿಲ್ಲಾಧಿಕಾರಿ ಕೂರ್ಮಾರಾವ್ ಶಾಸಕರು ಬಿಎಂ ಸುಕುಮಾರ್ ಶೆಟ್ಟಿಯರಡ ಚರ್ಚೆ ಮಲ್ತದಿರು. ದುಂಬತ್ತ ಜಾಗ್ರತೆಗಾದು ಆ ಭಾಗದ ಪ್ರತಿಯೊಂದು ಇಲ್ಲಡೆಗ್ಲ ಆರೋಗ್ಯ ಕಾರ್ಯಕರ್ತರು ಭೇಟಿ ಕೊರೊಂದುಲ್ಲೆರು. ಇಲ್ಲಲ್ದ ಸುತ್ತಮುತ್ತ ನೀರು ತಂದಿನಂಚಾತು ಒನೆರೆ ಬೊಕ್ಕ ನಿರ್ಮಲ ಕಾತೊನೆರೆ ಅಧಿಕಾರಿಗಳು ಸೂಚನೆ ಕೊಡ್ತಿರು. ದಕ್ಷಿಣ ಕನ್ನಡ, ಒಡಿಪು, ಉತ್ತರ ಕನ್ನಡ ಜಿಲ್ಲೆಲೆಡು ಬುಧವಾರ ರಾತ್ರಿ ಗುರುವಾರ ಕಾಂಡೆ ಮುಟ್ಟ ಬರ್ಸ ಜೋರಾದಿತ್ತದು ಜಾಗ್ರತೆಡುಪ್ಪರೆ ಜಿಲ್ಲಾಡಳಿತ ಕೇನೊಂದುಂಡು. ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಶಾಲೆಲೆಗೂ ಗುರುವಾರ ರಜೆ ಸಾರ್ದಿತ್ತೆರು. ದಕ್ಷಿಣ ಕನ್ನಡ, ಒಡಿಪು, ಉತ್ತರ ಕನ್ನಡ ಇಂಚ ಕರೇಬರಿ ಜಿಲ್ಲೆಲೆಡು ಬುಧವಾರ ರಾತ್ರಿದಿಂಚ ಬರೊಂದುಪ್ಪುನ ಬರ್ಸ ಗುರುವಾರ ಕಾಂಡೆ ಮುಟ್ಟಲ ಇತ್ತಂಡು. ಬುಡಂದೆ ಬರೊಂದಿಪ್ಪುನ ಬರ್ಸೊರ್ದು ಗಾಡಿಲಿನ ಸಂಚಾರ ಓಲೋಲಾತಂಡು. ಬರ್ಸ ಜೋರಾಪುನ ದಿಟ್ಟಿಡು ತಗ್ಗು ಜಾಗಿಲಿನ ಜನಕುಲು ರಕ್ಷಣೆದ ಜಾಗಿಲಿಗೆ ಪೋಯರೆ ಬೊಕ್ಕ ಮೀನು ಪತ್ತಿನಕ್ಕಲು ಕಡಲಿಗೆ ಜಪ್ಪಂದಿನಂಚ ಸೂಚನೆ ಕೊಡ್ತಂಡು. ಜೋಕ್ಲಿನ ಬಗೆಟ್ ಜಾಗ್ರತೆ ವಹಿಸರೆ ಶಾಲೆ ಜೋಕ್ಲಿನ ಇಲ್ಲಲ್ದಕ್ಲಿಗೆ ಬೊಕ್ಕ ಬರವು ಕಲ್ಪನಕ್ಲಿಗೆ ಜಿಲ್ಲಾಡಳಿತ ಸಂದೇಶ ಕಡಪುಡ್ತಂಡು. ಗುರುವಾರ ಶಾಲೆಲಿಗೆ ರಜೆ ಸಾರ್ದು ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಡಾ ರಾಜೇಂದ್ರ ಕೆವಿ ಆದೇಶ ಕೊಡ್ತಿರು. ರಕ್ಷಣೆದ ದಿಟ್ಟಿಡು ಸರ್ಕಾರಿ ಅನುದಾನಿತ ಬೊಕ್ಕ ಅನುದಾನ ದಾಂತಿನ ಪ್ರಾಥಮಿಕ ಬೊಕ್ಕ ಪ್ರೌಢಶಾಲೆಲಿಗೂ ಈ ಆದೇಶ ಲಗವಾಪುಂಡು. ಕರ್ನಾಟಕ ಸರ್ಕಾರ ಪಾಠ ಬೂಕುಡ್ದು ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲಿನ ವಿಚಾರಧಾರೆನ ದಿತ್ತಪಾಡ್ನವು ಇಡೀ ಸಮಾಜಗು ಮಲ್ತಿನ ಅನ್ಯಾಯ ಅಂದು ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಆಡಳಿತ ಮಂಡಳಿ ಕೋಶಾಧಿಕಾರಿ ವಕೀಲರು ಆರ್ ಪದ್ಮರಾಜ್ ಪಂತೆರು ಆರು ಈ ಬಗೆಟ್ ನಮ್ಮ ಕುಡ್ಲಾ ಚಾನಲ್ ದೊಟ್ಟುಗೂ ಪಾತಿರ್ದಿರು. ರಾಜ್ಯ ಸರ್ಕಾರ 10ನೇ ಕ್ಲಾಸ್ದ ಪಾಠ ಬೂಕುಡು ನಾರಾಯಣ ಗುರುಕ್ಲಿನ ಪಾಠ ಕೈಬುಡ್ನ ಬಗೆಟ್ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಆಡಳಿತ ಮಂಡಳಿ ಕೋಶಾಧಿಕಾರಿ ಗುರು ಬೆಳದಿಂಗಳು ಸಂಸ್ಥೆದ ಗುರಿಕಾರ್ಯರು ವಕೀಲರು ಆರ್ ಪದ್ಮರಾಜ್ ನಮ್ಮ ಕುಡ್ಲಾ ಚಾನಲ್ದ ಒಟ್ಟುಗು ಪಾತಿರ್ದು ಅಭಿಪ್ರಾಯ ದುಂಬುದಿಯೇರು. ಅಸ್ಪೃಶ್ಯತೆ ಜೋರಾದಿತ್ತಿನ ಕಾಲುಡು ಸಮಾಜಗೂ ಮಾರ್ಗದರ್ಶನ ತೋಜೈನಾರು ನಾರಾಯಣ ಗುರುಕುಲು ಇತ್ತದ ಕಾಲುಡು ಸುಖ ನೆಮ್ಮದಿ ಶಾಂತಿ ಡುಪ್ಪೊಡುಂದಾಂಡ ಇತ್ತದ ಜೋಕ್ಲೆಗೂ ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲಿನ ಬದುಕದ ಕತೆ ಇತಿಹಾಸನು ಕಲ್ಪೋಡಾಯಿನ ಅಗತ್ಯ ಉಂಡು. ಆಂಡ ಕರ್ನಾಟಕ ಸರ್ಕಾರ ಪಾಠ ಬೂಕುಡ್ದು ನಾರಾಯಣ ಗುರುಕ್ಲಿನ ಪುದರನು ದಿತ್ತುಪಾಡ್ನವು ಇಡೀ ಸಮಾಜಗು ಮಲ್ತಿನ ಅನ್ಯಾಯ ಅಂದ ಅರ್ಪಂಡೆರು. ಈ ಸರ್ತಿ SSLC ಪಾಠ ಬೂಕುಡ್ದು ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲಿನ ಪಾಠನು ದಿತ್ತುಪಾಡ್ದಿರು. ಆಮೇನು ಪಿಂದೊನ್ನಗ ಅವು ನಿಜ ಅಂದ ಗೊತ್ತಾತಂಡು. ಕರಿನ ಸರ್ತಿ ಇತ್ತಿನ ಪಾಠ ದಿತ್ತುಪಾಡ್ದಿರು. ಈ ಬಗೆಟ್ ಎಂಕ್ಲಿನ ಬೇಜಾರನು ಮುಖ್ಯಮಂತ್ರಿ ಬೊಕ್ಕ ಸಂಬಂಧಪಟ್ಟಿನ ಮಂತ್ರಿಯರ್ನ ಗುಮನಗೂ ಕನ್ನದ ಆಂಡ ಮಂತ್ರಿ ನಾಗೇಶ್ ಜವಾಬ್ದಾರಿದಾಂತಿನ ಪಾತೆರ ಪಂತಿರು. ನಾರಾಯಣ ಗುರುಕ್ಲಿನ ಬಗೆಟ್ ಮಂತ್ರಿಯರಿಗೂ ಗೌರವ ಇತ್ತಂಡ ಆರು ಪಾಠ ಬೂಕುಡು ಗುರುಕ್ಲಿನ ವಿಚಾರಧಾರೆನು ಸೇರ್ಸಾಯರೆ ದುಂಬು ಬರೊಡಿತ್ತಂಡು. ಸರ್ಕಾರ ಈ ಕೆಲಸ ಮಲ್ತಜಿಂಡ ಸಮುದಾಯ ಉಗ್ರ ಪೊರ್ಂಬಾಟ ಮಲ್ಪುಣೊಂದು ಆರ್ ಪದ್ಮರಾಜ್ ಪಂಡಿರು. ಕಳೆದ 2 ದಿನಗಳಿಂದ ಈ ಬಾರಿಯ SSLC ಪಠ್ಯಪುಸ್ತಕದಿಂದ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಬಗ್ಗೆ ಇದ್ದಂತಹ ಒಂದು ಪಠ್ಯವನ್ನು ತೆಗೆದಿದ್ದಾರೆ ಎನ್ನುವಂತಹ ಒಂದು
ವಿಚಾರ ನಮಗೆಲ್ಲ ಕೇಳಿ ಬರ್ತಿತ್ತು. ನಾವು ಈ ಬಗ್ಗೆ ಇದನ್ನು ಕೂಲಂಕುಷವಾಗಿ ಪರಿಶೀಲಿಸಬೇಕು ಅಂತ ಹೇಳಿ ಕರ್ನಾಟಕ ರಾಜ್ಯ ಸರ್ಕಾರದ ಪಠ್ಯಪುಸ್ತಕ ಮುದ್ರಣ ಇಲಾಖೆಯ ವೆಬ್ಸೈಟ್ನಿಂದ ಡೌನ್ಲೋಡ್ ಮಾಡಿದಾಗ ನಮಗೆ ಅದರಲ್ಲಿ ಕಂಡು ಬರ್ತದೆ. ಕಳೆದ ಬಾರಿ ನಾರಾಯಣ ಗುರುಗಳ ಬಗ್ಗೆ ಧಾರ್ಮಿಕ ಕ್ರಾಂತಿಗಳು ಎನ್ನುವ ಸೋಷಿಯಲ್ ರಿಫಾರ್ಮ್ಸ್ ಅಂತ ಇದರಲ್ಲಿ ನಾರಾಯಣ ಗುರುಗಳ ಪಟ್ಟಿಯ ಇತ್ತು. ಈ ಬಾರಿ ಅದನ್ನು ತೆಗೆದಿರುವಂಥದ್ದು ನಮಗೆ ಅದರಲ್ಲಿ ಕಂಡು ಬಂತು. ಈ ಬಗ್ಗೆ ನಾವು ಒಂದು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಅನುಯಾಯಿಗಳಾಗಿ ಸರ್ಕಾರವನ್ನು ಎಚ್ಚರಿಸುವಂಥದ್ದು ನಮ್ಮ ಕರ್ತವ್ಯ. ಆ ಪ್ರಕಾರ ನಾವು ಒಂದು ಪತ್ರಿಕಾ ಹೇಳಿಕೆಯನ್ನು ಕೂಡ ಕೊಟ್ಟಿದ್ದೆವು. ಅದರ ನಂತರ ಇಂದು ಸಂಬಂಧಪಟ್ಟ ಕರ್ನಾಟಕ ರಾಜ್ಯದ ಮುಖ್ಯಮಂತ್ರಿಗಳಿಗೆ ಹಾಗೆ ಜಿಲ್ಲಾಧಿಕಾರಿ ಅವರ ಮುಖಾಂತರ ನಾವು ಅರ್ಜಿಗಳನ್ನು ಕೊಡಲಿಕ್ಕಿದ್ದೇವೆ. ಈ ನಡುವೆ ನಿನ್ನೆ ಏನಾಯಿತು ಅಂತ ಹೇಳಿದರೆ, ಇದಕ್ಕೆ ನಮ್ಮ ರಾಜ್ಯದ ಶಿಕ್ಷಣ ಸಚಿವರಾದಂಥ ಮಾನ್ಯ ಶ್ರೀಮಾನ್ ನಾಗೇಶ್ ಅವರ ಒಂದು ಪ್ರತಿಕ್ರಿಯೆ ನೋಡಿ ಮಾತ್ರ ಬಹಳ ಬೇಸರವಾಯಿತು. ಏನಿತ್ತಂದರೆ ಅವರ ಪ್ರತಿಕ್ರಿಯೆ, ಈ ಥರದ ವಿಚಾರದ ಬಗ್ಗೆ ಪತ್ರಿಕಾ ಪ್ರತಿನಿಧಿಗಳು ಅವರಲ್ಲಿ ಪ್ರಶ್ನಿಸಿದಾಗ ಅವರೇನೇ ಹೇಳ್ತಾರಂತ ಹೇಳಿದರೆ, ಈ ಬಗ್ಗೆ ನನ್ನ ಗಮನಕ್ಕೆ ಬರಲಿಲ್ಲ, ನಾನು ಪುಸ್ತಕ ಪ್ರಿಂಟ್ ಆದ ನಂತರ ಈ ಬಗ್ಗೆ ಪ್ರತಿಕ್ರಿಯಿಸ್ತೇನೆ ಅಂತ ಹೇಳ್ತಾರೆ. ಇದು ಅತ್ಯಂತ ಬೇಜವಾಬ್ದಾರಿತನವಾದಂಥ ಒಂದು ಹೇಳಿಕೆ. ಯಾಕೆಂತ ಹೇಳಿದರೆ, ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಬಗ್ಗೆ ಇವರಿಗೆ ಅರಿವಿದ್ದರೆ, ಅವರ ಬಗ್ಗೆ ಗೌರವ ಇದ್ದರೆ ಅವರು ಈ ಮಾತನ್ನು ಖಂಡಿತವಾಗಲೂ ಹೇಳ್ತಾ ಇರಲಿಲ್ಲ. ಅವರು ಒಂದು ಕರ್ನಾಟಕ ಘನ ಸರ್ಕಾರದ ಶಿಕ್ಷಣ ಮಂತ್ರಿಗಳು ಕೂಡಲೇ ಆ ಸಂಬಂಧಪಟ್ಟಂಥ ಪಠ್ಯಪುಸ್ತಕ ಇದು ಪರಿಷ್ಕರಣಾ ಸಮಿತಿಯವರಲ್ಲಿ ಈ ಬಗ್ಗೆ ನಾನು ವಿಚಾರಿಸ್ತೇನೆ, ಆ ಥರದ್ದು ಏನಾದರೂ ತಪ್ಪಾಗಿದ್ದಲ್ಲಿ ಖಂಡಿತವಾಗಲೂ ಅದನ್ನು ಮುಂದುವರಿಸ್ಕೊಂಡು ಹೋಗ್ತೇವೆ ಅನ್ನುವಂಥ ಹೇಳಿಕೆ ಅವ್ರದ್ದು ಕೊಡಬೇಕಿತ್ತು. ಬಟ್ ಆ ಕೆಲಸವನ್ನು ಅವರು ಮಾಡಲಿಲ್ಲ. ಪ್ರಿಂಟ್ ಆದ ನಂತರ ನಾನು ಪ್ರತಿಕ್ರಿಯಿಸ್ತೇನೆ ಅಂತ ಹೇಳಿರುವಂಥದ್ದು ಬೇಜವಾಬ್ದಾರಿತನದ್ದು ಮತ್ತು ಒಂದು ಅವರು ನಾರಾಯಣ ಗುರುಗಳ ಬಗ್ಗೆ ಎಷ್ಟು ತಿಳ್ಕೊಂಡಿದ್ದಾರೆ ಅಂತ ಇದರಲ್ಲಿ ತಿಳಿದು ಬರುತ್ತೆ. ನಾರಾಯಣ ಗುರುಗಳ ವಿಚಾರಧಾರೆಗಳು ಈ ದಿವಸಗಳಲ್ಲಿ ಯಾಕೆ ಇದು ಇರಬೇಕು ಅಂತ ಹೇಳಿದರೆ, ಬಹುಶಃ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳಷ್ಟು ಈ ಒಂದು ಹಿಂದೂ ಸಮಾಜ ಇರ್ಬೋದು, ಅಥವಾ ಶೋಷಿತ ವರ್ಗದವರು ಇರ್ಬೋದು, ಬಡ ಜನರಿರ್ಬೋದು, ಅವರಿಗೆ ಈ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಇಲ್ಲದಿದ್ದರೆ ಇವತ್ತಿನ ಪರಿಸ್ಥಿತಿ ಏನಾಗ್ತಿತ್ತು ಎನ್ನುವುದನ್ನು ನಾವು ಊಹಿಸಲಿಕ್ಕೂ ಸಾಧ್ಯವಿಲ್ಲ. ಯಾಕೆಂತ ಹೇಳಿದರೆ, ಈ ಹಿಂದೆ ಈ ಅಸ್ಪೃಶ್ಯತೆ ತಾಂಡವಾಡುತ್ತಿದ್ದ ಸಮಯದಲ್ಲಿ, ಹಿಂದೂಗಳು ಮತಾಂತರಗೊಳ್ಳುತ್ತಿದ್ದ ಸಮಯದಲ್ಲಿ ನಾವೆಲ್ಲರೂ ದೇವರ ಮಕ್ಕಳು, ನಾವು ಯಾರೊಟ್ಟಿಗೂ ಒಬ್ಬರನ್ನೊಬ್ಬರು ನಾವು ಗೌರವಿಸಬೇಕು, ನಾವು ಯಾರಲ್ಲಿಯೂ ಸಂಘರ್ಷಕ್ಕೆ ಇಳಿಯುವುದು ಬೇಡ, ನಾವೇ ದೇವಸ್ಥಾನಗಳನ್ನು ಕಟ್ಟುವ, ಆ ದೇವಸ್ಥಾನಗಳನ್ನು ಕಟ್ಟಿಸಿ ನಾವೇ ಪೂಜೆ ಮಾಡುವ, ಅದರ ನಂತರ ನಾವು ವಿದ್ಯಾಸಂಸ್ಥೆಗಳನ್ನು ಕಟ್ಟಿ ಬೆಳೆಸುವ, ಆ ವಿದ್ಯಾಸಂಸ್ಥೆಗಳಲ್ಲಿ ನಮ್ಮ ಮಕ್ಕಳನ್ನು ನಾವು ಅವರನ್ನು ಕಟೀಲು ಆಟದ ಮೇಳುಡು ಪಾಕವರ್ಷ ಭಾಗವತಿರಾದಿತ್ತಿನ ಕಾಟುಕುಕ್ಕೆ ಕೊರಗಪ್ಪ ನಾಯಕ್ ಹುಷಾರಿಜ್ಜಾಂದೆ ಇತ್ತದು ತೀರಿಯರು ಅರೆಗು 8 ವರ್ಷ ಪ್ರಾಯ ಆದಿತ್ತನು ಭಾಗವತಿಕೆಡ್ 6 ಬಲಿಪಾ ಶೈಲಿದ ಪ್ರತಿನಿಧಿ ಆದಿತ್ಯರು. ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೇಳೋಡು ಪಾಕವರ್ಷ ಭಾಗವತಿರಾದಿತ್ತಿನ ಕಾಟುಕುಕ್ಕೆ ಕೊರಗಪ್ಪ ನಾಯಕ್ ಹುಷಾರಿಜ್ಜಾಂದೆ ಇತ್ತದು ತೀರಿಯರು ಅರೆಗು 8 ವರ್ಷ ಪ್ರಾಯ ಆದಿತ್ತಂಡು ಹಿರಿಯ ಬಲಿಪ ನಾರಾಯಣ ಭಾಗವತಿರ್ನ ಒಟ್ಟುಗೂ ಆಟದಂಚಿ ಮರ್ಲಿದು ಭಾಗವತಿ ಕೆಡ್ಲ ಬಲಿಪ ಶೈಲಿದ ಪ್ರತಿನಿಧಿ ಆದಿತ್ಯರು. ಕಟೀಲು ಒಂಜೆ ಮೇಳ ಒಪ್ಪುನಗ ಈರ ಗೋಪಾಲಕೃಷ್ಣ ಕುಂಡಚ್ಚ ಭಾಗವತಿರಿಗೂ ಸಾಯಕ ಭಾಗವತಿರಾದಿತ್ಯರು. ಮುಖ್ಯ ಮದ್ದೊಳಿಗಾರರು ನೀಡ್ಲೆ ನರಸಿಂಹ ಭಟ್, ಅಡೂರು ಕೃಷ್ಣ ಮದ್ಲೆಗಾರರು, ಅಡೂರು ಸುಂದರರಾಯರನ ಒಟ್ಟುಗಿತ್ತಿನ ಕೊರಗಪ್ಪ ನಾಯಕ್ ಕದ್ರಿ ವಿಷ್ಣು, ಕುಂಬ್ಳೆ ಕುಟ್ಯಪ್ಪು, ಪಡ್ರೆ ಚಂದು, ಕುಂಜಿಕಣ್ಣ ಮಣಿಯಾಣಿ, ಪುತ್ತೂರು ಕೃಷ್ಣ ಭಟ್ಟ, ಸಂಪಾಜಿ ಶೀನಪ್ಪ ರೈ, ಮುಂದಿಲ ಕೃಷ್ಣ ಭಟ್ಟ, ಕೋಡಿಕುಷ್ಟ, ಅಜಾರ್ ಉಮೇಶ್ ರೆಡ್ಡಿ, ಮುಂಡ್ಕೂರು ಕುಟ್ಟಿಶೆಟ್ಟಿ ಮೊಕಲ್ಮಾತ ಕಲಾವಿದರಾದಪ್ಪನಗ ಭಾಗವತಿಗೆ ಮಲ್ತಿದ್ದರು. ಮೇಳ ತಿರ್ಗಾಟದ ಅಕೇರಿಗೆ 6 ಕುಬಣೂರು ಶ್ರೀಧರ ರಾಯರಿಗೂ ಸಾಯಕ ಭಾಗವತಿರಾದಿತ್ತರು. 6 ಬೊಡೆದಿ ಇರುವಿರು ಪೊಣ್ಣು ಮಗಲು ಬೊಕ್ಕ ಒಂದು ಮಗನು ಅಗತಿದರು. ಬೆಳ್ತಂಗಡಿ ತಾಲೂಕುಡ್ದು ಮೂಡಿಗೆರೆದಂಚಿ ಅಕ್ರಮವಾದ ಸಾಗವೊಂದಿತ್ತಿನ ಸರ್ಕಾರದ ಅನ್ನಭಾಗ್ಯ ಯೋಜನೆದ ಅರಿನು ಚಾರ್ಮಾಡಿ ಚೆಕ್ ಪೋಸ್ಟುಡು ಧರ್ಮಸ್ಥಳ ಪೊಲೀಸರು ಸ್ವಾಧೀನಗುದೆ ತಂದರು. ಪಿಕಪ್ ಗಾಡಿಡು 33 ಕ್ವಿಂಟಲ್ ಅರಿಯಿತ್ತಂಡು. ಬೆಳ್ತಂಗಡಿ ತಾಲೂಕುಡ್ದು ಮೂಡಿಗೆರೆದಂಚಿ ಅಕ್ರಮವಾದ ಸಾಗವೊಂದಿತ್ತಿನ ಅನ್ನಭಾಗ್ಯ ಯೋಜನೆದ ಅರಿನು ಚಾರ್ಮಾಡಿ ಚೆಕ್ ಪೋಸ್ಟುಡು ಧರ್ಮಸ್ಥಳ ಪೊಲೀಸರು ಸ್ವಾಧೀನಗುದೆ ತಂದರು.
ಡ್ರೈವರ್ ಮೂಡಿಗೆರೆತ ಧನಂಜಯ ಪನ್ಪುನಾಯನು ಸ್ವಾಧೀನಗುದೆತ್ತೊನ್ನ ಪೊಲೀಸರು ಪಿಕಪ್ ಗಾಡಿ ಡಿಕ್ತಿನ 5 ಕಿಲೋ ತೂಕದ 50 ಪ್ಲಾಸ್ಟಿಕ್ ಗೋಣಿಯಾರಿ 25 ಕಿಲೋ ತೂಕದ 14 ಗೋಣಿಯಾರಿ ಇಂಚ 33 ಕ್ವಿಂಟಲ್ ಅರಿ ಬೊಕ್ಕ ಗಾಡಿನು ಸ್ವಾಧೀನಗುದೆತ್ತೊಂದಿರು ಅರಿತ ಒಟ್ಟು ಬಿಲೆ 49,500 ರೂಪಾಯಿಂದು ಅಂದಾಜು ಮಲ್ತಿದ್ದುಂಡು ಚಾರ್ಮಾಡಿ ಗೇಟುಡು ಪೊಲೀಸರು ಗಾಡಿನು ತಡೆತದ್ದು ತೂನಗ ಗಾಡಿಡೊಪ್ಪುನ ಅರಿ ಅನ್ನಭಾಗ್ಯ ಯೋಜನೆದ ಅರಿತಂಚ ತೋಜಿದುಂಡು ಸಂಶಯಡು ಡ್ರೈವರನ್ನು ವಿಚಾರಿಪುನಗ ನಿಜ ಸಂಗತಿ ಬಾಯಿ ಬಿಡುತ್ತೆ ಜಾಗೆಗೂ ತೆನಸಿಲಾಕಿದ ಅಧಿಕಾರಿಲೇನು ಲೆಪುಡಾದಿತ್ತದು ಅಕುಲು ಬತ್ತದ ಪಿಂದೊನ್ನಗ ಒಂದು ಮೇ ತಿಂಗೊಲ್ದ ಅರಿಯಿಂದ ನಿಗಂಟು ಮಲ್ತಿದೇರು ಐದು ಬೊಕ್ಕ ಡ್ರೈವರ್ ಬೊಕ್ಕ ಅರಿನು ಪೊಲೀಸರು ಸ್ವಾಧೀನಗುದಿತ್ತೊಂದು ಧರ್ಮಸ್ಥಳ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದೇರು ಅರಿ ಒಲ್ಪಡ್ದು ಬೈದಂಡು ಏರು ಸೂತ್ರಧಾರರಿಂದ ವಿಚಾರಣೆ ಹಿಡಿದು ಬೊಕ್ಕ ತಿರಿದು ಬರೋಡಾತೆಂದು ಅಧಿಕಾರಿಗಳು ಮಾಹಿತಿ ಕೊಡ್ತೇರು. ಸೂರತ್ದ ಮಧುಕರ್ ರಾವ್ ಪನ್ಪುನಾರ್ ರಿಕ್ಷೋಡು ಮದತ್ ಪೋಯಿನ ಕಾಸು ಬಂಗಾರು ಬೊಕ್ಕ ದಾಖಲೆ ಇತ್ತಿನ ಬ್ಯಾಗನ್ನು ಒಡಿಪುದ ನಜೀರ್ ಪನ್ಪುನಾರ್ ರಿಕ್ಷಾ ಡ್ರೈವರ್ ವಾರಸ್ದಾರರಿಗೂ ಪೊಲೀಸರನ್ನ ಕೈಟ್ಟು ಕೊರ್ಪಾದಿರು ಆಟೋ ಡ್ರೈವರ್ನ ಪ್ರಾಮಾಣಿಕತೆಗೂ ಸರ್ವೇರ್ಲ ಮೆಚ್ಚುಗೆ ತೆರಿಪಾದಿರು. ರಿಕ್ಷೋಡು ಮರತು ಪೋತಿನ ಕಾಸು ಬಂಗಾರ ಪದ್ದೆ ಬೊಕ್ಕ ದಾಖಲೆ ಇತ್ತಿನ ಬ್ಯಾಗನ್ನು ರಿಕ್ಷಾ ಡ್ರೈವರ್ ಪೊಲೀಸರು ಇತ್ತದು ಬ್ಯಾಗ್ದ ವಾರಸ್ದಾರರಿಗೂ ಕೊರ್ದು ಪ್ರಾಮಾಣಿಕತೆಯನ್ನು ತೋಜಾದಿರು. ರಿಕ್ಷಾ ಡ್ರೈವರ್ ನಜೀರ್ ಆದಿತ್ತದು ಬ್ಯಾಗ್ ಕಡೆ ಉನ್ನಾರು ಮಧುಕರ್ ರಾವ್ ಆದುಲ್ಲೆರು ಮದಿಮೆಗೂ ಮಧುಕರ್ ರಾವ್ ಸೂರತ್ ಹಿಡ್ದು ಮೇ 17 ಒಡಿಪುದ ಶಾಮಿಲಿ ಹಾಲ್ಗೆ ಬತ್ತದಿತ್ತದು ಕಾರ್ಯಕ್ರಮ ಮುಗಿತದು ಮಧ್ಯಾಹ್ನ 3 ಗಂಟೆಗೂ ರಿಕ್ಷೋಡು ಪೋದಿತ್ತೆರು ಜಪ್ಪುನಗ ಬ್ಯಾಗ್ ಬಾಕಿ ಆತಂಡು ಒಡಿಪುದ ಹಾಜಿ ಅಬ್ದುಲ್ಲಾ ರಿಕ್ಷಾ ಸ್ಟ್ಯಾಂಡ್ದ ರಿಕ್ಷಾ ಡ್ರೈವರ್ ನಜೀರ್ ಪಾಕ ಪೊರ್ತುಡ್ದು ಬೊಕ್ಕ ರಿಕ್ಷೋಡು ಬ್ಯಾಗ್ ಒರಿದಿನೇನು ತೂದು ಅಪಗನೆ ನಗರ ಪೊಲೀಸ್ ಸ್ಟೇಷನ್ಗೂ ಬ್ಯಾಗ್ ಕೊಡ್ತೇರು ಬ್ಯಾಗ್ಡು ಕಾಸು ಬಂಗಾರು ಬೊಕ್ಕ ಕೆಲವು ದಾಖಲೆ ಇತ್ತಂಡು ಸಮಾಜ ಸೇವಕಿಯರು ನಿತ್ಯಾನಂದ ಒಳಕಾಡ್ ಬ್ರಿಜೇಶ್ ಎಸ್ಐ ವಾಸಪ್ಪ ಬೊಕ್ಕ ರಿಕ್ಷಾ ಡ್ರೈವರ್ ನಜೀರ್ ಇತ್ತದು ನಗರ ಪೊಲೀಸ್ ಸ್ಟೇಷನ್ದ ಇನ್ಸ್ಪೆಕ್ಟರ್ ಪ್ರಮೋದ್ ಕುಮಾರ್ ಬ್ಯಾಗನು ವಾರಸ್ದಾರೆ ರಾಯ್ನ ಮಧುಕರ್ ರಾಯರ್ನ ಕೈಕು ಕೊರಿಯರು ರಿಕ್ಷಾ ಡ್ರೈವರ್ ನಜೀರ್ನ ಪ್ರಾಮಾಣಿಕತೆಯನ್ನು ಜನ ಬಾರಿ ಮೆಚ್ಚಿದರು. ಬಸ್ ಸ್ಟ್ಯಾಂಡ್ ಕೈತಲು ಉಂತುದಿತ್ತಿನ ಸ್ಕೂಟರ್ ಕಂಡದು ನಂಬರ್ ಪ್ಲೇಟ್ ದೆತ್ತದು ಸೊಂತಗು ಗಳಸೊಂದಿತ್ತಿನ ಈರುವೇರು ಆರೋಪಿಲೇನು ಉಳ್ಳಾಲ ಪೊಲೀಸರು ಗಾಡಿಲಿನ ತನಿಖೆದ ಪೊರ್ತುಡು ಪತ್ತದೇರು. ಬಸ್ ಸ್ಟ್ಯಾಂಡ್ ಕೈತಲು ಉಂತಾದಿತ್ತಿನ ಸ್ಕೂಟರ್ ಕಂಡದು ನಂಬರ್ ಪ್ಲೇಟ್ ದೆತ್ತದು ಅವೇನು ತನ್ನ ಸ್ವಂತಗೂ ಗಳಸದಿತ್ತಿನ ಈರುವೇರು ಆರೋಪಿಲೇನು ಗಾಡಿ ತನಿಖೆದ ಪುರ್ತುಡು ಉಳ್ಳಾಲ ಪೊಲೀಸರು ಪತ್ತದೇರು. ಬಂಧನ ಇನಕುಲು ಹಾವೇರಿ ಹಾನಗಲ್ದ 35 ವರ್ಷದ ಗೋವಿಂದಪ್ಪ ಬಾಲೂರು ಬೊಕ್ಕ 25 ವರ್ಷದ ಪ್ರವೀಣ್ ಕುಮಾರ್ ಆದುಲ್ಲೆರು ಕರಿನ ವರ್ಷ ನವೆಂಬರ್ 1 ತೊಕ್ಕೊಟ್ಟು ಬಸ್ ಸ್ಟ್ಯಾಂಡ್ ಕೈತಲು ಕುಡ್ಲ ಜಪ್ಪುದ ಮೊಹಮ್ಮದ್ ಶಕೀಬ್ ಪನ್ಪುನಾರು ಉಂತಾದಿತ್ತಿನ ಆಕ್ಸೆಸ್ ಸ್ಕೂಟರ್ ಕಂಡದು ಪೋದಿತ್ತಂಡು ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊಡ್ದಿತ್ತಂಡು ಮೇ 14 ಕೋಟೆಕಾರಡು ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ದ ಎಸ್ಐ ಶಿವಕುಮಾರ್ ಬೊಕ್ಕ ಪೊಲೀಸರು ಗಾಡಿಲಿನ ತನಿಖೆ ನಡೆಪಾನಗ ನಂಬರ್ ಪ್ಲೇಟ್ ಇಜ್ಜಂದಿನ ಸ್ಕೂಟರ್ ತಡೆತದು ವಿಚಾರಿಸಿದರು ಅಪಗ ಸ್ಕೂಟರ್ ಕಂಡದು ನಂಬರ್ ಪ್ಲೇಟ್ ದೆತ್ತದು ಸ್ವಂತಗೂ ಗಳಸೊಂದಿತ್ತಿನ ಬಗೆಟ್ಟು ಬಾಯಿ ಬಿಡ್ತೇರು ಇರುವೇರು ಆರೋಪಿಲೇನು ಪೊಲೀಸರು ಪತ್ತದು ಕೇಸ್ ಜಡಿತೇರು ಉಳ್ಳಾಲ ಪೊಲೀಸ್ ಇನ್ಸ್ಪೆಕ್ಟರ್ ಸಂದೀಪ್ ಜಿಎಸ್ ನಿರ್ದೇಶನಡು ಎಸ್ಐ ಪ್ರದೀಪ್ ಟಿಆರ್ ಶಿವಕುಮಾರ್ ಕೆ ಬೊಕ್ಕ ಪೊಲೀಸರು ಅಕ್ಬರ್ ಎಡ್ರಾಮಿ ಬೊಕ್ಕ ಸಾಗರ ದೇವ ಕತ್ತಿ ಕಾರ್ಯಾಚರಣೆ ನೀಡಿದ್ದೇರು. ಇತ್ತೆ ಕೊಡೋರೇನಿತ ಮಲ್ಲ ಸುದ್ದಿಲು ರಾಜ್ಯದ 7 ಜಿಲ್ಲೆಲೆಡು ಭಾರೀ ಬರ್ಸಬರ್ಪುನ ಸೂಚನೆ ರೆಡ್ ಅಲರ್ಟ್ ಘೋಷಣೆ 4 ಜಿಲ್ಲೆಗೂ ಆರೆಂಜ್ ಅಲರ್ಟ್ 16 ಜಿಲ್ಲೆಗೂ ಯೆಲ್ಲೋ ಅಲರ್ಟ್. ಬೆಳ್ತಂಗಡಿ ತಾಲೂಕುದ್ದು ಮೂಡಿಗೆರೆದಂಚಿ ಅನ್ನಭಾಗ್ಯ ಯೋಜನೆದ ಅರಿ ಅಕ್ರಮ ಸಾಗಾಟ ಚಾರ್ಮಾಡಿ ಚೆಕ್ ಪೋಸ್ಟ್ ಅರಿ ಬೊಕ್ಕ ಪಿಕಪ್ ಗಾಡಿನು ಸ್ವಾಧೀನಗೊದೆತ್ತೊನ್ನ ಧರ್ಮಸ್ಥಳ ಪೊಲೀಸರು. ಕರ್ನಾಟಕ ಸರ್ಕಾರ ಪಾಠ ಬೂಕುಡ್ದು ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲಿನ ವಿಚಾರಧಾರಿನ ದಿತ್ತುಪಾಡ್ನವು ಇಡೀ ಸಮಾಜಗೂ ಮಲ್ತಿನ ಅನ್ಯಾಯ ನಮ್ಮ ಕುಡ್ಲದೊಟ್ಟುಗೂ ಆರ್ ಪದ್ಮರಾಜ್. ಇಲ್ಲಿ ಆಕಾಶವಾಣಿಡ ಕನ್ನಡ ವಾರ್ತೆ ಓದೊಂದಿತ್ತಿನಾರು ಕೇಂದ್ರ ಸಾಹಿತ್ಯ ಅಕಾಡೆಮಿ ಪ್ರಶಸ್ತಿ ಪಡೆತಿನ ಕನ್ನಡದ ಪಿರ್ಮೆ ಶಿವಮೊಗ್ಗಡು ತೀರ್ನ ಡಿಎಸ್ ನಾಗಭೂಷಣ ನನಮುಂಜಿನ ಇಡೆಗು ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನ ಎಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು.